ಸುರುಕಾದ ಕದ್ರಿ ಮಂಜುನಾಥ ದೇವರೇನು ವಂದನೆ ಮಲ್ತಂದು ಅವೇನೇ ಗ್ರಾಮದೇವರು ಸೂರ್ಯನಾರಾಯಣ ವಂದನೆ ಮಲ್ತಂದು ಎಂಗಲ್ನ ಆರಾಧ್ಯ ದೈವ ಮನೆತನದ ಜುಮಾದ್ ಬಂಟ ಒದಮಿತ್ತದ ಜಾವಡ್ ಹಿಡ್ದು ಭಂಡಾರ ಬತ್ತದು ಮೂಜಿ ದಿನತ್ತ ಸಾನದಾಯನ ಪೊರ್ಲುಡು ಆ ದೈವಲು ಮಾತೆರನ ಗೈಡ್ ನಡಪಾದ ಕೊರ್ರದು ಅವೇ ಪ್ರಕಾರ ಮೂಜಿ ದಿನತ್ತ ಸೇವೆ ಒರಿಯೊರಿಯನ ಒಂಜಿ ಕೋಡೆ ಒಂಜಿ ಸೇವೆ ಪೂಜಾರ್ಲ ಮನೆತನದ ಅಕಲ್ನ ಆತನು ಇನಿ ಇದುವೇ ಮಣ್ಣೆಡು ಬತ್ತದು ಕುಲ್ದು ಅರ್ನ ವ್ಯಾಪಾರನು ನಡಪೊಂದು ಆ ದೈವಲು ಅರ ಕೈಪತ್ತೇರು ಅನ್ಪಿನ ಉದ್ಯೋಗ ಅರ ಒಂಜಿ ಈ ಜಾಗೆಡ್ ವಾಸ್ತವ್ಯಗ ಒಂಜಿ ಇಲ್ಲು ಕಟ್ಟನಾಗ ಆ ದೈವಲು ನೆನವರಿಕೆ ಮಲ್ತದ್ದು ಇಲ್ಲೊಕ್ಕೆಲ್ದ ಟೈಮುಡು ದೇವರಿಗೆ ಒಂಜಿ ಗೊಂಡೆ ಪೇರು ಕೊರಡು ಅಂದದ್ದು ಎನ್ನಿದೇರು ಅವೇ ಪ್ರಕಾರ ಇನಿ ಆ ದೈವಲು ಅರೆಗ್ ಎತ್ತಾದ ಕೊರ್ತೇರು ಅವೇನು ಪೊರ್ಲುಡು ನಡಪಾವಡು ಬಂತದ್ದು ಮಾತ ಎಂಕಲ್ನ ಐನು ದೈವಲ್ಲ ಮುಲ್ಪ ಜುಮಾದಿ ಮಂಟೆ ಪರಿವಾರ ದೈವಲ್ಲ ಮಾತೆಲ್ಲ ಪೊರ್ಲುದು ಅರ್ನ ಸೇವೆಯನ್ನು ಕೈಕೊಂಡು ಅರ ನನಲ ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ಪಡು ಪಂಪಿನ ಉದ್ದೇಶಡು ಅರ ಸೇವೆ ಕೊಡ್ತೇರು ನನಲ ಇಂಚಿನ ನಡೆದು ಮಲ್ಲ ಸೇವೆ ಕೊರಪನ ಯೋಗ ಭಾಗ್ಯನು ನಮ್ಮ ನಂಬಿಂಚಿತ್ತಿನ ಆ ಐವೇರು ಮಾಯಗಾರ ಅರೆಗೆ ಒದಗಾದ ಕೊರಡು ನಮ್ಮ ಮಾತೆಲ್ಲ ಪ್ರಾರ್ಥನೆ ಮಲ್ತೊಡು ಇನ್ನು ನಡಪುನ ಸೇವೆ ಪೊರ್ಲು ನಡಪಾವಡು ಬಣ್ಣದಲ್ಲ ಕೊಂಡೊಂದು ಅವೇ ಪ್ರಕಾರ ಸೇವೆದ ನನ್ನ ಒಂತೆ ಪೊರ್ತಾನಾಗ ಅನ್ನ ಸಂತರ್ಪಣೆ ಉಂಡು ಬತ್ತಿನ ಭಕ್ತರಿಗೆ ಮಾತ ಅನ್ನ ಪ್ರಸಾದ ಎಲ್ಲ ಪಟ್ಟದು ಐದು ಬಕ್ಕ ಹೊಸಾಯಗು ದೈವಲ್ನ ಉಂತಾರಂಡು ಐದು ಬಕ್ಕ ಗಗರ್ದಿಚ್ಚಾದು ಅವ ಕ್ರಮ ಪ್ರಕಾರ ಆದು ಲಾಸ್ಟ್ಗೆ ಅಕೇರಿಗೆ ಅರೆಗೆ ದೈವಲು ಆ ಪ್ರಸಾದ ರೂಪಡು ಪ್ರಸಾದ ಪತ್ತದು ಸೇವೆ ದೇವರನ್ನ ಆ ಬಂಡವರಗು ಸಂದಾಯಿತ ಮಲ್ಪದು ಇನ್ನು ಪೊರ್ಲುಡು ನಡಪಾವಡು ಪಂಡದು ಮಾತೆರ್ಲ ನಮ್ಮ 10 ಜನ ಇತ್ತದ ಮುಲ್ಪ ದೈವಲ್ಡ ಪ್ರಾರ್ಥನೆ ಮಲ್ಪನು ಪ್ರತಿ ಬಂಟ ದೈವಸ್ಥಾನ ಕಕ್ಕೆಬೆಟ್ಟು ಇದು ಪದವಮೇಗಿನ ಮನೆತನದ ಕುಟುಂಬ ದೈವ ನಂಚಿನ ಈ ಜಾಗಡು ಪದಮಿತ್ತದ ಇಲ್ಲಾರ್ದು ಈ ಕಕ್ಕೆಟ್ಟು ಸಾನಗು ವರ್ಷಂ ಪ್ರತಿ ಭಂಡಾರ ಬತ್ತದು ಮೂಜಿದಿಂತ ಸೇವೆ ನಡತೊಂದು ಪುಂಡು ಅವೇ ಲಕ ಈ ಸಾರಿ ಅಂಚನೆ ಮೂಜಿದಿಂತ ಸೇವೆ ಆದ ಅಂಚನೆ ದಿನಲ ಮೂಜಿಂತ ಸೇವೆ ಆದ ಬೊಕ್ಕ ಬಾಕಿದ ಮೂಜಿ ದಿನದ ಪರಕೆದ ಸೇವೆ ನಡತೊಂದುಂಡು ಈ ಸೇವೆ ದಿನಕ್ಕೂ ಕೋಡೆ ಒಂಜಿ ಜುಮಾದಿ ಬಂಟ ದೈವದೇವರಿಗೂ ಈ ಪೂಜಾರಿ ಮನೆತನದ ಮುಖಾಂತರ ಹರಕೆದ ಸೇವೆ ಇತ್ತನು ಅಂಚನೆ ಇನಿ ನಮ್ಮ ಇಂದುವೇ ಜಾಗಡು ಇತ್ತಿನಂಚಿನ ಯಶೋಧಾರ್ ಕೆನರಾ ಟ್ರಾನ್ಸ್ಪೋರ್ಟ್ ಉದ್ಯಮ ತಿನಾರು ಆರ್ನ ಈ ಇಲ್ಲೊಕ್ಕೆಲ್ ಕಟ್ಟುನಂಚಿನ ಟೈಮ್ಡು ಪಂತಿನಂಚಿನ ಈ ಹರಕೆ ಆರು ಈ ಸಾರಿ ಏನು ಈ ಕಕ್ಕೆಟ್ಟು ದೈವಸ್ಥಾನಡು ಇನಿ ಅನ್ನ ಸಂತರ್ಪಣೆ ಮಾತ ವ್ಯವಸ್ಥೆ ಅಡ್ಡಿಲ್ಲ ಈ ದೈವದ ಪ್ರತಿ ಒಂಜಿಲ ಬಾರಿ ನೆಟ್ ಆವಡು ಬಂಡದು ಎಣ್ಣಿದು ಇನಿತ ಈ ಆರ್ನ ಸೇವೆನು ಮಂತೊಂದುಲ್ಲೇರು ಅಂಚನೆ ಎಲ್ಲ ಅವೇ ಬಂಟ ದೈವಗೂ ಒತ್ತೆ ಕೋಲ ಆರೌಂಡು ಅವುಲ ಈ ಪದವ ಮೇಗಿನ ಮನೆತನೆ ಸುರೇಖ ಗಣೇಶ್ ಶೆಟ್ಟಿ ಮಗಳು ಮನ್ಪುನಂಚಿನ ಈ ಸೇವೆ
ಸಾಣಿಧ್ಯದ ವಿಚಾರವು ನನ್ನ ಅಂಚಿನ ವೈಫಲ್ಯದ ಸೀಮೆಗೆ ಅಧಿಕಾರ ಸಾಣಿಧ್ಯ ನಿರ್ಣಯ ಮಂತಾಡಿಕೊಂಡೆ ಕೂಲ್ದಿಪಟ್ಟ ನಿಕ್ಕು ನಡತಿಪಟ್ಟ ಎಗ್ಗದ ಪಂಪ ಒಂದು ಬತ್ತಿನ ಚಿತ್ತಿನ ವಿಚಾರ ಮುಕ್ತಗಳಿಗೆ ಅವರ ಸಂಸ್ಕೃತದ ಪ್ರಕಾರವು ಸಾವಿರೊಂದು ಒರಿಯುಳ್ಳೆ ಒರಿಯರೇರಿ ದೊಡ್ಡ ಮಟ್ಟೆಡೆ ಭಕ್ತಿಕ್ಕಿನೆಯೇ ಶಕ್ತಿಕ್ಕಿನ ಚಿತ್ತನ ದೈವನ ಆರಾಧನೆ ಮತ್ತು ಚಿತ್ತನ ಎದುರಿಸಿಕೊಂಡು ಚಿತ್ತಿನ ದೈವರಿಯಾದ ಜನ ಈ ಮನ್ನದ ನಡೆಗೆ ಬರೋದು ನಿಂತಿಲ್ಲ ಸಾಧಿಸಲು ನಂಬೋಡು ಸಾಹಿತ್ಯದ ವಿಚಾರದ ಲೆಕ್ಕಾಚಾರ ಯಾರು ಕೊಟ್ಟೆ ನಿನ್ನ ಭಕ್ತಿಗೂ ಬೈದೆ ನಿನ್ನ ಪನವಗೂ ಬೈದಿನ ಶಕ್ತಿ ಯಾರ ಏತು ಈ ಮನ್ನದ ನಡೆದು ಆಸ್ತಿ ಬಡಿಸಿ ಮತ್ತೇರು ಏತು ಪನವು ಮತ್ತೇರು ಬಂದು ಆ ಕಾಲದ ಬೈದಿಸಿ ಈ ಮನ್ನದ ನಡೆಗೆ ಬರೋದು ನಿಂತಲ್ಲಿ ಏತು ಭಕ್ತಿ ಉಂಡು ಬಂದಿತ್ತು ವಿಚಾರಕ್ಕೂ ಒಂದು ಬೈದೆ ಏನಾಗಿದೆ ಮಂಜ ಭಕ್ತಿ ಲಿಖಿತೌಂಡು ಶಕ್ತಿ ಏನದೌಂಡು ಮಾತ್ರದ ಕಲೋಳು ಈ ಮಣ್ಣದ ನಡೆದು ವಿಚಾರ ಮಾಡ್ತಾರೆ ಓದೋದಕ್ಕಿಂತ ಏಳು ರಾತ್ರಿ ಎನ್ನುವ ಕಥೆಯಲ್ಲಿ ಯಾರು
എന്നവരെ എത്തിക്കൊണ്ടിരിക്കുന്ന വിചാരത്തി അവര് സത്യലത്ത് ധർമ്മലത്ത് ഈ മണ്ണ് അത്തിക ധർമ്മദേവി ജുമാതി മാത്രം ഹതാക്ഷ അവരിത്തിര് ജുമാതി കണ്ടവനിൽ പല അത്തിക ಅಂದೆಲ್ಲ ನೆಟ್ಟೊಂದಿಲ್ಲ ಆಯ್ತು ನಡುತ್ತನ್ನ ಬಿಟ್ಟು ಮಾಡುವೆ ಬಲ್ಲಿದ್ದನ್ನ ಕಟ್ಟ ಮಾಡುವೆ ನಡತೆ ಮಣ್ಣದ ನಡತೆ ಬರದಿನಾಯಕ ಬರ್ಪಾಗೆ ಹೊರದಿನಾಯಕ ಬರ್ಪಾಗೆ ಪವಿತ್ರವಾದ ಚಿತ್ರಕ್ಷೇತ್ರರು ಗಾಳಿದ ರೂಪಡೆ ದಿಗೋದ ಈದ ರೂಪಡು ತೋಟದ ಭಾಷೆಯಾದ ದಿಕ್ಕೊಂದು ಬರ್ಪೆ ನಡಿಟ್ಟು ಪಂಡಿನ ಚಿತ್ರ ವಾಕ್ಯ ಅವರಿಗೆಲ್ಲೂ ಪೂರಿಬಹುದು ಸಿರಿಯಾವುದು ನಿಂತಿಲ್ಲ ಪಂಡಿನ ಚಿತ್ರ ವಾಕ್ಯನು ದಗಡ ವಾಕ್ಯ ಸಂತಮಾನವಾದ ಕೆಂದಾದ ಬಳಿಗೆ ಈ ಕಾಲದ ಪದ್ಮ ಚಿತ್ರ ಸೇವೆಗಳು ಅತೀ ಸಂತೋಷ ಮತ್ತು ಮಾಯದ ಪರಮರಿಗೆ ಮಾಯೆಯಾನ ಈ ಚಿತ್ರ ಸಂಸಾರದ ಬಿಟ್ಟು ಒತ್ತಟ್ಟ ಪದದ ಸ್ವೀಕಾರ ಮತ್ತೊಂದು ಬರ್ಪೆ ಈ ಕಟ್ಟೆಗೆ ಇನಿಗತ್ತೆ ಎಣ್ಣೆಗತ್ತೆ ಹುಳಿ ತಂದ್ರೆ ಕಾಲ ಮುಟ್ಟ ನಡಿಟ್ಟು ಕೊಡ್ದ ವಾಕ್ಯ ತೂತಿದಾಚಿನ ಕಡೆ ಸಂಸಾರ ಮುಜೇ ಕೋಪೆದ ಬಂಗಾರ ಮುಜೇ ಕೋಪೆದ ಕಾತೊಂದು ಬರ್ಪೆ ಗಂಜೆಲ್ಲ ಕಂಚಿನ ರಾಜರು ಅಪ್ಪಳ ಕರೆ ರಕ್ಷೆ ಅದು ಕಾತೊಂದು ಬರ್ತದೆ ಬರ್ಪೆ